ನಮಸ್ಕಾರ ಮಾತೆರೆಗ್ಲ ವಿಡ್ಸ್ ಕುಕಿಂಗಿನಿಗೆಲ್ಲ ಸ್ವಾಗತ. ಯಾನಿನಿ ತುಳುನಾಡದ ಒಂಜಿ ಫೇಮಸ್ ರೆಸಿಪಿ ಪತ್ರೊಡೆ ರೆಸಿಪಿನ ಶೇರ್ ಮಂತಂದಿಲ್ಲೆ. ಅದು ಭಾರಿ ಟೇಸ್ಟ್ ತಿನ್ನರಿಗೆ ಬೊಕ ಒಂದೇನು ಜಾಸ್ತಿ ಅದು ಕೊರಲ್ ಕಟ್ರೆ ಪೂರ ಮಲ್ಪೇರು ಬಲೆ ತೂಕ ಇಂಚ ಮಲ್ಕೊಂಡು ಬಂದೆ. ಪತ್ರೊಡೆ ಮಲ್ಪರೆಗೆ ಯಾನ್ ಮೂಲು ತೇವ್ದೇರೇನು ಪೂರ ದಂಟು ಗೆತ್ತದು ಕ್ಲೀನ್ ಮಂತ ದೆಕ್ಕದೇವೇನು ಲಾಯ್ಕಡೆ ಒಚ್ಚು ದಿಂಚಾಗೆ ತಂದೆ ಮೊನ್ನೆ ನಿತ್ತೆ ರೋಲ್ ಮಲ್ತು ದಿಂಚ ಸಣ್ಣ ಮಲ್ತು ಕಟ್ ಮಲ್ಪುಗ ಮಸ್ತ್ ಸಣ್ಣ ಮಲ್ತು ಕಟ್ ಮಲ್ಪುಡು ಪೂರ ತೇವ್ದೈರೆ ನಾನು ಕಟ್ ಮಲ್ತೆ ಈತು ತೇವ್ದೈರೆ ಆ್ಯಂಡ್ ಇದು ನೆಕ್ ಅರೆಪ್ ರೆಡಿ ಮಲ್ಪರೆಂಡು ಐ ಕ್ಯಾನ್ ಪೂರ ಸಾಮಾನು ಒತ್ತದೆ ತನ್ವೆ ಸುರುಡು ಬೆಣಲಿಗೆ ಒಂಜಿ ಮಲ್ಲ ಚಮಚಡು ಕೊತ್ತಂಬರಿ ಪಾಡ್ಗ ಒಂಜಿ ಕಿಂಜ ಚಮಚ ಜೀರಿಗೆ ಕಾಲ್ ಕಿಂಜ ಚಮಚ ಸಾಸಿಮಿ ಏಳೆರಡು ಮದ ಕಲರ್ದ ಮುಂಚಿ ನೆಕ್ಕತ್ತೆ ಒಂಚೂರು ತಾರದೆಣ್ಣೆ ಪಾಡ್ದು ನೀನು ಲಾಯ್ಕ್ ಮಂತ್ ಕೊತ್ಪುಗ ಮಸಾಲಡೊಂತೆ ಸ್ಮೆಲ್ ಬರ್ರೆ ಚಾಲ ಅನ್ನಾಗ ಒಂದು ಯಾವ ಕೊತ್ತಿನ ಇದು ಏನು ಮೂಲು ಒಂಜಿ ಮಲ್ಲ ಕಪ್ಪೊಡು ಬೊಲಂತರಿ ನೆನೆದು ಪಾಡ್ದೆ ಒಂಜಿ 2-3 ಗಂಟೆ ನೆನೆತ ನೆಯ್ಯೌಂಡು ಮತ್ತು ನಾನು ಮಿಕ್ಸಿ ಜಾರ್ ಪಾಡ್ದು ಕಡೆವೆ ಪೂರ ಅರಿಲ್ಲ ಸುರುಟು ಮಿಕ್ಸಿ ಜಾರ್ ಪಾಡ್ಗ ಒಂಜಿ ಅರ್ಧ ಕಪ್ಪದಾತು ತಾರ ಇಲ್ಲ ಪಾಡ್ಗ ಒಂಜಿ 2 ಲಿಂಬುದ ಸೈಜ್ದಾತು ಪುಳಿಲ ಪಾಡ್ವೆ ಅರ್ಧ ಕಿಂಜ ಚಮಚೋಡು ಮಂಜಲ್ದ ಪುಡಿ ಬೊಕ ಪೂರ ಪೊದ್ದಿನ ಸಾಮಾನು ನೆಕ್ ಪಾಡ್ಗ ನೆಕ್ಕೆ ಐತೆ ರುಚಿಗೆ ಬೋಡೇನಂತ ಉಪ್ಪುಲ ಪಾಡ್ಗ ಒಂತೆ ನೀರು ಪಾಡ್ದು ನೀನು ಸಣ್ಣ ಮಲ್ತದ ಕಡೆಗ ತಲೆ ಬಂದಲ್ಲ ಈ ಕಡೆ ಸಣ್ಣ ಮಲ್ತ ಕಡೆ ನೀನು ಇದವನೇನಂಜಿ ಮಲ್ಲ ಟೋಪುಗೆ ಪಾಡ್ಗ ಇತ್ತೆ ಒಂದು ಬಂದಾಗ ಒಂದು ಕಟ್ ಮಲ್ತಿದ್ದೀನ ಇರೇನೆಲ್ಲ ಪಾಡ್ಗ ತೇವನು ಲಾಯ್ಕಂಡು ಮಿಕ್ಸ್ ಮಲ್ಪಗ ಬಂದಲ್ಲ ತೇವಲ ಲಾಯ್ಕಡೆ ಮಿಕ್ಸ್ ಆವಡು ತುಲೆ ಒಂದಿತ್ತ ಮಿಕ್ಸ್ ಆಂಡ್ ಲಾಯ್ಕಡೆ ಒಂದಿತ್ತ ರೆಡಿ ಆಂಡ್ ಇದು ಒಂಜಿ ಬಾರದೆ ರೆಂದೆ ತನ್ಗ ಅವೇನು ಲಾಯ್ಗ್ ಮಂದು ಕ್ಲೀನ್ ಬಂದದ್ದೆ ತಂದೇನು ಆಯ್ಕತ್ತೆ ನಡುಟು ಒಂದು ಬಂದೊಂದು ಪಾಡ್ಗ ಲಾಯ್ಕಡೆ ಸ್ಪ್ರೆಡ್ ಮಲ್ಪುಗ ಇಂಚ ನಿಂತೆ ಫೋಲ್ಡ್ ಮಲ್ತದ ದೀಕ ಇಂಚ ಫೋಲ್ಡ್ ಮಲ್ಪೋಡು ಪೂರ ಗಟ್ಟಿನ ಇಂಚೇನೆ ಪತ್ತದ ದೀಕ ಪೂರ ಗಟ್ಟಿಲ ರೆಡಿ ಆಂಡ್ ಮೊನೆಂತೆ ಬೇಯರದಿಕ ಯಾನ್ ಸುರುಟೆ ತೊಂದೂರು ಮುಲ್ ಬೆಚ್ಚಾವರಿ ದೀತೆ ನೆಟ್ ಪೂರ ಗಟ್ಟಿನ್ಲ ದಿಕ್ಕ ನೆಕ್ಕಿತ್ತೆ ಬಾಯಿ ಮುಚ್ಚೋದು ಒಂಜಿ ಅರ್ಧ ಗಂಟೆ ಎಣ್ಣಲ್ಲಿ ಒಂದಿನ ಬೇಯರದಿ ಬೋಡು ಗಟ್ಟಿ ಪೂರ ಬೇಯ್ತಂಡು ಅವೆ ನಾನು ಪ್ಲೇಟಿಗೆ ಎತ್ತೆ ಇದು ಒಂದೇನು ಅದು ಇರಾಗ ಎತ್ತದು ಮೀನ್ಸ್ ಒಂದು ಇಂಚ ರೋಲ್ ಮಲ್ತದ ಕಟ್ ಮಲ್ಪುಗ ಇಂಚತ್ತಲೆ ಪೀಸ್ ಮಲ್ಪೊಡು ಇಂಚ ಪೂರ ಕಟ್ಟಿನ ಲಂಚನೆ ಕಟ್ ಮಲ್ಪುಗ ತೆಳು ಮಲ್ತು ಕಟ್ ಮಲ್ಪೊಡು ಪತ್ರೊಡೆಗಿತ್ತೆ ಅರೆಪ್ ರೆಡಿ ಮಲ್ಪುಗ ನಾನು ಮಿಕ್ಸಿ ಜಾರ್ಗೆ ಮೂಲು ಒಂಜಿ ಮಲ್ಲ ಚಮಚೋಡು ಕೊತ್ತಂಬರಿ ಬೀಜ ಪಾಡಂದಿಲ್ಲೆ ಒಂಜಿ ಕಿಂಜ ಚಮಚ ಜೀರಿಗೆ ಕಾಲು ಕಿಂಜ ಚಮಚೋಡು ಸಾಸಿಮಿ ಪೂರವೇನಿಲ್ಲ ಎಣ್ಣೆ ಪಾಡ್ದೊಂಚೂರು ಪೊತ್ತುದಿಗೆ ಇದೆ
2 ಕಿಂಜ ಚಮಚಡು ಉದ್ದುದ ಬೇಳೆ, 1/4 ಕಿಂಜ ಚಮಚ ಅಂಜೂರದ ಪುಡಿ, ಒಂಜಿ ಆಜಿ ಏಲ್ ಮುಂಚಿ, ಅರ್ಧ ಕಪ್ದ ತಾರಾಯಿ, ಒಂತೆ ನೀರು ಪಾಡ್ಗನಿಕ್, ಮುಖ ಒಂಜಿ ನೀರುಳ್ಳಿ, ಒಂದು 4 ಬೆಳ್ಳುಳ್ಳಿ, ಒಂದೇನೈತೆ ಸಣ್ಣ ಮಲ್ತು ಕಡೆಗ ತಲೆ ಸಣ್ಣ ಮಲ್ತನದ್ದು ಅರೆಪ್ ಸಣ್ಣ ಆಡು ಇದು ಒಂದು ಅರೆಪುನೆ ಅನೊಂಜಿ ಬಣಲೆಗೆ ಪಾಡೊಂದಿಲ್ಲ ಒಂದು ಅರೆಪುನಿತ್ತೆ ನೀರು ಮಲ್ಪರೆಂಡು ಅವೇ ಮಿಕ್ಸಿ ಜಾರ್ದ ತೊರತದು ನೀರು ಪಾಡ್ಗೈಕ್ ಬೊಕ್ಕಲ ಆಯ್ಕಡೆ ಗಟ್ಟಿ ಪೂರ ಒಯ್ತಾನು ನೋಡು ಅರೆಪನು ಆಯ್ಕೊಂತೆ ನೀರು ಮಲ್ಪನು ರುಚಿಗೆ ಬೋಡ ಏನಾದ್ರು ಉಪ್ಪು ಪಾಡ್ಗ ಒಂತೆ ಬೆಲ್ಲಲ ಪಾಡ್ಗ ಒಂಜಿ ಕಿಂಜ ಚಮಚಡಿ ಯಾವುದು ನಾನು ಅವ್ರಲ್ಲ ಆಯ್ಕಡೆ ತಿರ್ಗಾಗ ಒಂದುವರೆ ಕೊದ್ದಿ ಹೊಡ್ಲ ಆಯ್ಕಡೆ ತುಲೈತೆ ಕೊದ್ದಿ ಒಂದು ಬತ್ತಂಡು ನೆಕ್ಕಿತ್ತೆ ಕಟ್ ಮಲ್ತೈತಿ ನಾ ಗಟ್ಟಿನ ಪಾಡ್ಗ ಲಾಯ್ಕಡೆಲ್ಲ ತಿರ್ಗದ್ ಬಿಡ್ಕೊ ನೀನು ಒಂದು ಗಟ್ಟಿತ್ತೆ ಲಾಯ್ಕಡೆ ಅರೆಪನ್ ಪೂರ ಒಯ್ತಾ ನೋಡು ಅದಕ್ಕೆ ಬಾಯಿ ಮುಚ್ಚೋದೈತೆ ಒಂದು 5 ಮಿನಿಟು ನೀನು ಸರಿ ಇಟ್ಟು ಬೇಯರ್ದೀಗ ಅದೇ ಒಂದು ಲಾಯ್ ಕಡುತ್ತೆ ನೀರು ಆಜಿನಂತೆ ಅದೇ ಪತ್ರೊಡೆ ರೆಡಿ ಆಡು ನೆಕ್ಕಿತೆ ಒಗ್ಗರಣೆ ಪಾಡ್ಗ ಒಂಜಿ ಮಲ್ಲ ಚಮಚರು ತಾರದೆಣ್ಣೆಗೆ ತೊಂಡೆ ಐಕ್ ಒಂಜಿ ಕಿಂಜ ಚಮಚ ಸಾಸಿಮೆ ಪಾಡ್ಗ ಸಾಸಿಮೆ ಕೂಡ ಅವನಾಗ ಒಂಜಿ ಕಿಂಜ ಚಮಚ ಉಡ್ದ ಬೇಳೆಲ್ಲ ಪಾಡಿಯೆ ಒಂತೆ ಬೆಳ್ಳುಳ್ಳಿ ಗುದ್ದದ ಪಾಡಿಯೆ ಒಕ್ಕೊಂತೆ ಬೇರ್ ಸೊಪ್ಪು ಒಂದಿತ್ತೆ ಕಾಯಿಂಡು ಒನೇನು ಪತ್ರೊಡೆದ ಮಿತ್ತಡ್ ಪಾಡ್ಗ ಪತ್ರೊಡೆಗೆ ಒಗ್ಗರಣೆಲ್ಲ ಪಾಡ್ದಾಂಡು ಒಂದಿತ್ತೆ ಪೂರ ರೆಡಿ ಆಂಡು ಪತ್ರೊಡೆ ತಿನ್ನರೆ ಮಸ್ತ್ ರುಚಿ ಹಾಕೊಂಡು ಇಂಚ ಮಲ್ತದ ನಿಗುಲ್ ಅವರ ತೂಲೆ ಇಷ್ಟ ಅಂಡ ಲೈಕ್ ಶೇರ್ ಬೊಕ್ಕ ಸಬ್ಸ್ಕ್ರೈಬ್ ಮಲ್ಪಲೆ.